ಅಂಚ ಉಲಾಯ್ದ ದಯಪಣ್ಣ ಮೊಬೈಲ್ ಬುಡನ್ನ ಉಲಾಯ್ಡು ಪೂರೆಲ್ಲ ಮೊಬೈಲ್ ವೀಡಿಯೋ ಮಂತದ್ದು ಕುಲ್ಲು ಇರತ್ತೆ ಐಕ್ ಮೊಬೈಲ್ ಉಲಾಯ್ ಕೊನೆ ರೇಂಜ್ ಎಲ್ಲ ಹೊಡಿದ್ವಿ ಎಂಕ್ಲು VIP ಎಂಟ್ರಿ ಮಂತೀನಿ ಅಂಚದು ಬೇಗ ಒಂಜಿ ಹಾಫ್ ಆನ್ ಅವರ್ದಲ್ಲ ಉಲಾಯ್ ಪೊಗ್ಗಿ ಎಂಕ್ಲು ಲೋಕಡ್ ನೆಮ್ಮದಿ ಪಣ್ಣದು ಏರ್ಲ ಇಜ್ಜಿರ್ಗೆ ಕಾಸಿತ್ತಿನಾಗ ಆರೋಗ್ಯದ ಟೆನ್ಷನ್ ಮಿಂಟ್ ಫ್ಲೇವರ್ ಜ್ಯೂಸ್ ಸೂಪರ್ ಉಂಟು. ಲೈಟ್ ಹೇ ಗಾಯ್ಸ್ ನಮಸ್ತೆ ಮಾತು ಇಂಚೊಲ್ಲರ್ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಉಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಆಲ್ರೆಡಿ ಎಂಕ್ಲು ರೂಮ್ಗೂ ರೀಚ್ ಆತ ಇತ್ತೆ ಒಂಜಿ ಫ್ರೆಶ್ ಆದ್ ಇತ್ತೆ ಮೀದು ಪಿದಾಡ್ದು ನನ್ನ ಅಲ್ಪ ಬಾಬನ ತೂಯರೆ ಬಾಬನ ದರ್ಶನವನ್ನು ಪೆರ್ಪೋಂದಿಲ್ಲ ಫ್ಯಾಮಿಲಿ ಸಮೇತ ಸೊ ಒಂದು ಸೆಕೆಂಡ್ ಪಾರ್ಟ್ ಸೊ ನೆಟ್ ಹಿಡ್ದು ಇನಿ ನಿಕ್ಲಿಗೆ ಫುಲ್ಲು ಇನ್ನಿತ ಬ್ಲಾಗ್ಡ್ ಬಾಬನ ದರ್ಶನದ ಅಲ್ಪದ ಪುರ ತೂಯರೆ ತಿಕ್ಕೊಂಡು ಓಕೆ ಬಿದಡಿಯ ಆಟೋದ ವೇಟ್ ಮಂತೊಂದಿರ್ಲಿ ಹಿಡಿದ ದರ್ಶನಕ್ಕೆ ತಗೊಂಡಿಲ್ಲ ಅಡಿಗೆ ಕಾರ್ ಬಂತು ಕಾರ್ ಅಡಿಗೆ ಫಸ್ಟ್ ದರ್ಶನ ಅದ ಇಂಗ್ಳು ಬಗ್ಗೆ ಪಿದೆ ಉಂಟು ನಿಂಗೆ ಮೇಲೆ ಬರ್ತಾರೆ ಸರದಲ್ಲಿ ಜೇರೇಡು ಕೊರ್ಪಿನಿ केंड हम लोग ना ಬಾಬನ ದರ್ಶನ ಭಾರಿ ಶೋಕಾಂಡ್ ಅಂಚ ನೆಟ್ ಕ್ರೌಡ್ ಕುಲೆಗೆ ಫುಲ್ ಕ್ರೌಡ್ ಮುಲ್ಪ ಉಲಾಯ್ಗ ಮೊಬೈಲ್ ಕೊನೆ ರೀತಿ ಅಂಚ ಮೂಲು ಮೊಬೈಲ್ ಲಾಕರ್ಡ್ ದೀದು ಕೋಯರೆ ಅಂಚ ಉಲಾಯ್ದ ದಯಪಣ್ಣ ಮೊಬೈಲ್ ಬುಡನ್ನ ಉಲಾಯ್ಡು ಪೂರೆಲ್ಲ ಮೊಬೈಲ್ ವೀಡಿಯೋ ಮಂತದ್ದು ಕುಲ್ಲು ಇರತ್ತೆ ಐಕ್ ಮೊಬೈಲ್ ಉಲಾಯ್ ಕೊನೆ ರೇಂಜ್ ಎಲ್ಲ ಹೊಡಿದ್ವಿ ಅಂಚ ಪೂರ ಪಿದೆ ಇಡು ಭಾರಿ ಶೋಕಾಣ ಬಾಬನ ದರ್ಶನ ಎಂಕ್ಲು VIP ಎಂಟ್ರಿ ಮಂತೀನಿ ಅಂಚದು ಬೇಗ ಒಂಜಿ ಹಾಫ್ ಆನ್ ಅವರ್ದಲ್ಲ ಉಲಾಯ್ ಪೊಗ್ಗಿ ಎಂಕ್ಲು ಇಜಿ ನನ್ನ ನಾರ್ಮಲ್ ಪೋಪುನಂಡ ಒಂಜಿ ಕಮ್ಮಿಲ್ ಒಂಜಿ 2.5 ಗಂಟೆ ಕ್ಯೂಡ್ ಉಂಟು ಅಂಚ ಕುಲ ಇತ್ತೆ ಮುಲ್ಪ ಮೊಬೈಲ್ ಲಾಕರ್ ಅಲ್ಪ ಬೈದ ಮೊಬೈಲ್ ಕಲೆಕ್ಟ್ ಮಾಡ್ತ ಎಂಕೊಂಜಿ ಭಯಂಕರ ಪೋಟಿಗೆ ನನ್ನ ಮೊಬೈಲ್ ಒಲ್ಲ ಮಿಸ್ ಆಪುನ ಅಂದು ನಿಗ್ಲು ಗೊತ್ತುನದೆ ನಾನು ಓ ಮೊಬೈಲ್ ತೆತ್ತೊಂಡೆ ಅಂದು ಅಂಚ ಆಂಡ ಎನ್ನ ಕೈಗೆ ತಿಕ್ಕಡು ಅಯ್ಯೋ ನೇರಂಗಿ ದಿನ ಪೋಯಿನಕ್ಕೆ ಇಲ್ಲಿ ಬಾಲ್ಯ ಹಾಪಿನ ಅಂದದ ಅದೇ ಒಂದು ಬಚ್ಪನ್ ಕ ದಿನ ಯಾದ ಆಗ ಯಾಕೆ ಎಂಟು ನೆಟ್ಟ ಗೊತ್ತಿತ್ತು ಮಾರ ಕೂಡ ಇಲ್ಲ ಹೌದದೇ ಉಡುಪಿ ಪಂಜಾಬ್ ಉಡುಪಿ ಅವನ ಮುಂಡು ಕಟ್ಟದು ಉಡುಪಿ ಪಂಜಾಬಿ ಉಡುಪಿ ನಮ್ಮ ಲಾಸ್ಟ್ ಟೈಮ್ ಹಂಚಿಡಿತೀನಿ ರೂಮು ನೈಟಿಗೆ ನಮ್ಮ ಬತ್ತಿಂದಿಲ್ಲ ನೆನಪುಂಡ ನಿಕ್ಕು ಇಡೀಗೆ ಬೈತೀನಿ ನಮ್ಮ ದಕ್ಷಿಣ ಬಣ್ಣ ಮಂದಿ ಇದಕ್ಕೆ ಜೀರಾ ರೈಸ್ ಬಕ್ಕ ಪನ್ನೀರ್ ಕಡಾಯಿ ಬಕ್ಕ ಮಶ್ರೂಮ್ ಚಿಲ್ಲಿ ಪಂಡನ ಇಜ್ಜಿ ಮಶ್ರೂಮ್ ಚಿಲ್ಲಿ ಪಂಡನ ಇಜ್ಜಿ ರಡ್ಡ್ ಟೈಪ್ದ ಕಡಾಯಿ ಕನ ಪೆಂಡೆ ಒಂಜಿ
ಮಶ್ರೂಮ್ ಕಡಾಯಿ ಬೊಕ್ಕ ಇಂಚಿನ ಒಂಜಿ ಸ್ಪೆಷಲ್ ಅದು ಸ್ಪೈಸಿ ಅದು ಒಂಜಿ ಕನಪೆ. ఆడు వనసిపుర ఆండు నన్ను ఎంకలనే రూమ్ పోందిಲ್ಲ ಒಟ್ಟೋಡು ಆಡ 3 ಇಂಚಿನ ಕಂಡಬಡೆ ಪೂರ ಇಕ್ಲ ಕಾಸ್ಟ್ಲಿ ಬೊಕ ಓಲ ಪೊಸತ್ತು ಮೀನಿ ಬರ್ಪುಂಡ ನೆಟ್ಟೆ ಪೂರ ಲೂಟ್ವೆರು ಬಾಬಾ ನೆಟ್ಟು ಪಾಪ ಬಾಬಾ ಪೂರ ಅರ್ನ ಮುಂದೆಟ್ಟೆಂಡು ಪೂರ ಮೋಸ ವಂಚನೆ ಪೂರ ಮನ್ಪೆರಲ್ಲಿಂದು ಅರ್ನ ಪುದರಡು ಮುಲ್ಪದಕ್ಲು ಏತು ಜನ ಲೂಟುದು ತಿನ್ಪೇರು ಓಲ ಪೊಸತ್ತುದಕ್ಲು ಎಂಟು ಯಾನ್ ಪಣ್ಣ ಒಂದು ಇಡೀಗ 3 ಸಲ ವಿಸಿಟ್ ಅದ ಅಂಚದ ಹಿಂಗೆ ಗೊತ್ತುಂಡು ಓ ಪೂರ ತೀಯರಣ್ಣು ಬಾಬಾಗ ತೀಯರಣ್ಣು ಪಣ್ಣದು ಕೊರ್ಪೇರು ಮುಲ್ಪ ಪೂರ ಕಾಸ್ಟ್ಲಿದ ಅವಳು ಉಲಾಯಿ ಕೊನೆಯರ್ನೆ ಬಿಡ್ತೀರಿ ಎಂಕ್ಲು ಪಣ್ಣ VIP ಎಂಟ್ರಿ ಕೊರ್ನೆ ಅಪ್ಪಗ ಉಲಾಯಿಗ ಕೊನೆಯರ್ಲೆ ಬುಡ್ಪುಜೀರಿ ಅಲ್ಪ ಆಣಲ ಮಕ್ಕಳು ಒಂದ್ಸರ ತಾಜಿನ ದಂಚಪುರ ದೇತೊನ್ನೇರಿ ಏರ್ಲ ಪೊಸತ್ತು ಬಂದಾಗ ಮುಲ್ಪ ಪ್ರತಿವರಿಲ್ಲ ಬರ್ತೀರ ಈಗ ಅವು ದೇತೊನ್ನೆ ಉಣ್ಣು ದೇತೊನ್ನೆ ಏರ್ಲ ದೇತೊನ್ನಚ್ಚಿ ದೇಪಣ್ಣ ದಾದ ಗೊತ್ತು ನಾನು ನಿಕ್ಲೆಗ ಬೋಡಿತು ನಾಂಡ ಬಾಬನ ಎದುರು ಟಚ್ ಮಂತ್ ಅರ್ನ ಒಂಜಿ ಆದಗ ದೀಪು ನಾಂಡ ಇಲ್ಲಡ್ದೆ ಬಣ್ಣ ಪತ್ತೊಂದು ಬತ್ತನ ಬೆಸ್ಟ್ ಅವು ದೇಪಣ್ಣ ಮುಲ್ಪ ಮಕ್ಕಳು ಕರ್ತದ್ದು ತಿನ್ಪಿನಿ ಅಂಚ ಪಂಡ ಬಟ್ಟೆ ಅಣ್ಣ ಓವಾಂಡಲ ಅವು ನಮ್ಮ ಗುಡ್ಡದಕ್ಲ ಕಲ್ತಪ್ಪ ಗುಡ್ಡದಕ್ಲ ಅಣ್ಣ ಇಂಚ ಪತ್ತು ತಿನ್ಪಿಜೆ ಮುಲ್ಪದಕ್ಲು ಪೂರ ಫೀವರಿಲ್ಲ ಹತ್ತದೇ ತಿನ್ಪಿನಿ ಬಾಬನ ಕುದರ ಪಂಡದು ಅಂಚ ಅಣ್ಣ ಒಂಜಿ ಬಾಬನ ದರ್ಶನ ಅದು ಮಸ್ತ್ ಖುಷಿ ಆಂಡು ಅಂಚೈತಿ ವನಸಾದ ಎಂಕಲನೆ ರೂಮ್ ಹೋಗುದಿಲ್ಲ ಆಟೋ ರಶ್ ಗೇಟ್ ನಂಬರ್ 1 2 3 4 5 6 ಆಂಡ್ ರೂಮ್ಗೆ ಬತ್ತ ಫುಲ್ಲು ಟಯರ್ಡ್ ಆತನು ನನ್ನ ಪರ್ಚೇಸಿಂಗ್ ಪೂರ ಬಯ್ಯ ಮನ್ಪುನ್ ಪಂಡದು ಇತ್ತೆ ಫುಲ್ಲು ಬಂಜಿಲ ಗಟ್ಟಿ ಆಂಡು ಟಯರ್ಡ್ ಆತನ ಬಕ್ಕ ಒಂದು ಟ್ರಾವೆಲಿಂಗ್ದೆಲ್ಲ ಟಯರ್ಡ್ ಉಂಡು ಫುಲ್ಲು ಟಯರ್ಡ್ ಆತನು ಇತ್ತೆ ಸಾರಿ ಪೂರ ಪಾಡ್ದು ಇತ್ತೆ ಸಾರಿ ರಪ್ಪ ಮಾತದು ಒಂಜಿ ಬಕ್ಕ ಇಲ್ಲದೆ ನಂಗೆ ಡ್ರೆಸ್ ಪಾಡ್ದು ಮನ್ಪುಡು ನಾನು ಬಯ್ಯನ ಒಂಜಿ ಅಂತೆ ನೀರೆಲ್ಲ ಪುನತ ಆಣ ಮೂಲು ಭಯಂಕರ ಕೂಲು ಬಕ್ಕ ನೆಲೆಲ್ಲ ಗ್ರೆನೈಟ್ ಅದು ಫುಲ್ಲು ಕೋಲ್ಡ್ ಆಪು ನೆಲ ಐಸ್ದ ಪೀಸುದಲ್ಲ ಕನ್ಯಾ ಮುಕ್ಲೇಂಬುಲಗೆ ಡ್ರೆಸ್ ತಿಪ್ಪಲಿಮೆ ಡ್ರೆಸ್ ತೆತ್ತದು ಬಕ್ಕ ಒಂದು ಕನದನತ್ತು ರೂಮ್ ಪಾಡ್ರೆ ಡ್ರೆಸ್ ಜೆತ್ತು ಅಭ್ಯಾಸ ಅದು ಕಣ್ಣು ಪುರ ಒಂದುಂಡು ಒಂಚೂರು ಜೆತ್ತದು ಬಯ್ಯನಗ ಬೋಪಿನಿ ಇತ್ತೆ ಕೂಡ ಎಲ್ಲ ಅವೇ ನೆಟ್ಟೆ ಕಂಡಬಟ್ಟೆ ಕಾಸ್ಟ್ಲಿಲ್ಲ ಬಕ್ಕ ಎಂಚಿನ ಗೊತ್ತುನ ನಮಕ್ ಏರ್ಲ ಪಾಪ ಪೊಸತ್ತು ಬರ್ಪುಣ್ಣಗಳು ಮಿನಿಯಾಡ ಗೋವಿಂದ ಅಂಚ ಹೆಂಗ ಮಂಡೆ ಚಾಪುನ್ ಮಾರೆ ಯಾನೊಂಜಿ ನೇಯ್ಲು ಲಾಂಗ್ ದಿದ್ದಿತ್ತೆ ತುಲೆ ಒಂದು ಕಟ್ಟಾತನ್ ಮಾರೆ ಕರ್ಮ ಇತ್ತೆ ಅವು ಪೊರ್ಕಣ್ಣೆನೆ ಲಕ್ಕೊಡೆ ಬಾ ಹೆಂಗ್ ಮನಸ್ಸೇ ಇಜ್ಜಿ ಬಾರಿ ಬಂಗೋಡು ದೀತೀನಿ ಕಟ್ಟಾತನ್ ಪೊರ್ಕಣ್ಣೆನೆ ಲಕ್ಕುನು ಕಮಣ ಇತ್ತೆ ನೀ ಪೊರ್ಲುಡು ನಿಜೆತ್ತದ ಬಯ್ಯನಗ ಒಂಜಿ ಶಾಪಿಂಗ್ ಅನ್ಪುನು
ಅಕ್ಕ ಒಂಜಿ 2-3 ಜನಕ್ಕೆ ಒಂಜಿ ಬಾಬನ ಮೂರ್ತಿ ಕನ್ನರ ಬಂದಿತ್ತೇರು ಅಂಚ ಅಕ್ಲೆಗ್ಲ ಬಾಬನ ಮೂರ್ತಿ ದೆತ್ತೊನ್ನು ಬೊಕ ನಿಕ್ಲೆ ಪೂರೆಗ್ಲ ಫ್ರೆಂಡ್ಸ್ ಅನ್ನು ಪ್ರೇಮ್ ಅಂತೇನು ಪೂರೆನಲ್ಲ ಒಂಜಿ ವಿಶ್ ಫುಲ್ಫಿಲ್ ಆವಡ್ ಅಂಚೆನೆ ನಿಕ್ಲ ಪೂರ ಹೆಂಚಿನ ಪೂರ ಹೆಚ್ಚಿನಕ್ಲೆಗ್ ಹೆಲ್ತ್ದ ಕೆಲದಕ್ಲೆಗ್ ಹಣಕಾಸುದ ಸಮಸ್ಯೆ ಪೂರೆನಲ್ಲ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ನಿಕ್ಲೆಗ್ಲ ಪೂರೆಗ್ಲ ಪ್ರೇಮ್ ಅಂತೇನು ಪ್ರತಿಯೊರಿಗೆಲ ಏರ್ಲ ಈ ಲೋಕಡ್ ನೆಮ್ಮದಿ ಪಣ್ಣದ ಏರ್ಲ ಹೆಜ್ಜೆರ್ಗೆ ಕಾಸಿತ್ತಿನಾಗ ಆರೋಗ್ಯದ ಟೆನ್ಷನ್ ಕಾಸಿಜ್ಜಂದಿನಾಗ ಅಯ್ಯೋ ಎಂಕ್ಲೆಗೋ ಒಂಜಿ ಪೊರ್ತು ಒನಸುಗ್ಲ ಕಾಸಿಜ್ಜೆ ಪಣ್ಣದ ಅವು ಟೆನ್ಷನ್ ಅಂಚ ಟೆನ್ಷನ್ ಇಜ್ಜಂದಿನ ನರಮನಿ ಇಜ್ಜೇರು ಅಂಚದು ಇತ್ತಿನೆಟ್ಟು ಇದ್ದದ್ರಲ್ಲಿ ತೃಪ್ತಿ ಹೊಂದಬೇಕು ಅಂಚ ಎಂಕ್ ಇಜ್ಜಂದಿನಪ್ಪಗಲ ಯಾನು ಜಾಲಿ ಡೆತ್ತೆ ಇತ್ತಿನ ಬಲ್ಲ ಅಂಚಿನಿ ಈಕ್ವಲ್ ಪಕ್ಕ ಮಿಡ್ಲುಡರ ಹೆವಿ ಟೆನ್ಷನ್ ದೆತ್ತೊಂದು ಇತ್ತೆ ಟೆನ್ಷನ್ ದೆತ್ತೊಂದು ಆಲ ಪ್ರಯೋಜನ ಇಜ್ಜಿತ್ತೆ ಪಂಡ ನಮ್ಮ ಹಾರ್ಡ್ ವರ್ಕ್ ಮಂತನಂಡ 100% ರಿಸಲ್ಟ್ ಉಂಡು ಬೊಕ ಬಾಬಾ ಮಸ್ತ್ ಆರು ನಮ್ಮ ತಾಳ್ಮೆನ್ ಮಸ್ತ್ ಪರೀಕ್ಷೆ ಮನ್ಪುವೆರು ತಾಳ್ಮೆನ್ ಪರೀಕ್ಷೆ ಮಂತ್ ಲಾಸ್ಟ್ಗೆ ಪ್ರತಿಫಲ ಕೊರ್ಪೆರು ಬೊಕ ಪೂರಾ ದೇವರೇ ನಮಕ್ ಮನ್ಪುವೆರು ಪಂಡದೊಂದತ್ತು ಒಂತೆ ನಮ್ಮಲ ಶ್ರಮ ವಹಿಸೋಡು ಐಡ್ದಕ್ಕ ಆರು ಖಂಡಿತವಾದಲ 100% ರಿಸಲ್ಟ್ ಕೊರ್ಪೆರು ಕೆಲದಕ್ಲೆ ಬೇಗ ರಿಸಲ್ಟ್ ಬರ್ಪುಂಡು ಬಾಬಾ ಇಮ್ಮಿಡಿಯೇಟ್ ಅದು ಪ್ರತಿಫಲ ಕೊರ್ಪೆರು ಕೆಲದಕ್ಲಿಗೆ ಒಂತೆ ಲೇಟ್ ದ್ಯಾಗ ರಿಸಲ್ಟ್ ಪಂಡ ಒಂತೆ ಅಕ್ಲ ಆ ಒಂದೇಟು ಒಂಜಿ ಪಾಠ ಕಲ್ಪಡ್ ಪಂಡದು ಲೇಟ್ ಕೊರ್ಪಿನಿ ರಿಸಲ್ಟ್ ಸೊ ಬಾಬನ್ ನಂಬಿನಕುಲು ಏರ್ಲ ಒಂಜಿ ಪಂಡ ಫೈನಾನ್ಷಿಯಲಿ ಲಾಸ್ ಇಂದು ಏರೆಗ್ಲ ಇಜ್ಜಿ ಫೈನಾನ್ಷಿಯಲ್ ಗ್ರೋತೆ ಆಪೇರು ಪೂರೆಲ್ಲ ಅಂಚ ಸೊ ಯಾನು ಒಂಚೂರು ಇತ್ತೆ ಜಿಪ್ಪು ಯಾನು ಬೊಕ ಬಯ್ಯ ಒಂಚೂರು ಶಾಪಿಂಗ್ ಮನ್ಪೆರು ಅಲ್ಪನೆ ಶಿರಡಿಗೆ ಪೋದು ಅಂಚ ಇತ್ತೆ ಸ್ಲೀಪಿಂಗ್ ಟೈಮ್ ಬಾಯ್ ಎನ್ನ ಒಂಜಿ ನಿದ್ರೆ ಅಂಡು ಎಡ್ಡೆ ನಿದ್ರೆ ಅವು ಪಂಡ ಟ್ರಾವೆಲಿಂಗ್ಲ ಮಲ್ತು ಬೈದಿನತ್ತ ಅಂಚ ಗಟ್ಟಿ ಜೈದಿನಿ ಇತ್ತೆ ಮೊಕ್ಲೇನ್ ಬರೋದುಲಗೆ ಜೈದಿನಿ ಜೋಕ್ಲೆಗ್ಲ ಫುಲ್ಲು ಟಯರ್ಡ್ ಅದು ಪುರ್ಲು ನಿದ್ರೆ ಬೈದಿನಿ ನಾನು ಒಂಜಿ ರಪ್ಪ ಒಂಜಿ ಪಿದಾಡ್ದು ಬಕ್ಕೊಂಜಿ ಚಾ ಬರೋಡು ಪಿದೆ ಔಟ್ಸೈಡ್ ಚಾ ಪಡ್ದು ಬಕ್ಕೊಂಜಿ ರಾತ್ರಿದೊಂಜಿ ಆರತಿದಿ ಉಂಡು ಬಾಬನ ಒಂಜಿ ಮಲ್ಲೊಂಜಿ ಟಿ ವಿ ಪಾಡ್ದುಪ್ಪಿರ ಆ ಟಿ ವಿದ ಒಂದು ಆರತಿದ ಸರಿ ತೋಜು ನಮಕ್ ಪಿದೆ ಔಟ್ಸೈಡ್ ಕುಲ್ಲೊಂದು ಪೂರೆಲ್ಲ ಬಾಬನ ಭಜನೆ ಪನ ಒಂದು ಕ್ಲಾಪ್ ಹಾಕೋ ಒಂದು ಭಜನೆ ಪನ ಒಂದು ಉಪ್ಪೇರು ಸೊ ಅವೇನು ನಮಕ್ ತೂಯರು ತಿಕ್ಕುನಲ್ಪ ಪಿದೈಡು ಬಕ್ಕೊಂಜಿ ಪಿದೈಡು ಮನಸ್ಸು ಮಂತದ ಒಂಜಿ ಪರ್ಚೇಸಿಂಗ್ ಮನ್ಪುನು ಬೊಕ ಎಲ್ಲೆ ಕಾಂಡೆ ನನ್ನ ಎಂಕುಲು ಸನ್ನಿ ಸಿಗ್ನಾಪುರ ಪಂಡದು ಆ ಒಂಜಿ ಟೆಂಪಲ್ ಪೋಪ ಶನೀಶ್ವರನ ಟೆಂಪಲ್ ಅವು ಅಂಚ ಅಡೆಗೆ ಪೋಂದುಲ್ಲ ಬೊಕ ಎಲ್ಲ ನೈಟ್ ಮುಲ್ಪನೆಪ್ಪ ಈ ರೂಮ್ಡೆಪ್ಪ ಬೊಕ ನೆಕ್ಸ್ಟ್ ಸಂಡೆ ಪಿದಾಡು ನೆಂಕುಲು ಅಂಚ ನನ್ನ ರೆಡಿ ಆಪ್ಯಾನ್ ಚಕ್ಕರೆ ಕೊಡಿ ನೀರು ನಾನು ಊಟ ಬರ್ತಿದ್ದೆ ఇప్పుడు ఇవన్నీ కావాలని చెప్తుందా కదా
पिकअप नहीं चप्पलों को भैया इधर मंदिर जा रहे थे नहीं हो गया चप्पल अंजी पता विराट टेक्सटाइल साई विराट टेक्सटाइल ಆಂಡ್ ಎಂಕ್ಲಿಕ್ಕೆ ಮನಸ್ಸಿಗೆ ಬೈದ ಸ್ವಲ್ಪ ಅಂಚೆನೆ ಎಂಕುಲೊಂಜಿ ಅಲ್ಪೊಂಜಿ ಐನಿ ಫ್ರೈಡೆ ತಾ ಅಂಚ ಥರ್ಸ್ಡೇಗೆ ಉಪ್ಪುನು ನೈಟ್ಗೆ ಆರತಿ ಉಪ್ಪುನು ಅಂಚೆ ಎಂಕು ಬೀಟ್ ಮಂತೊಂದು ಇತ್ತ ಗೊತ್ತಿಜಾಂಡು ಅಂಚ ಬೊಕ್ಕ ಆರತಿಗೆ ಒಂದು ಅಲ್ಪ ಕುಲ್ಲುನಾಗ ಒಂಜಿ ನಾಯಿ ನಿಕುಲು ತೂವರ ಕ್ಲಿಪ್ಪಿಂಗ್ಸ್ ಇಡು ಅವು ನಾಯಿಣದ ನಾಡೊಂದು ಬರ್ತದೆ ಎನ್ನ ಬರಿಟೆ ಬರ್ತದೆ ಕುಲ್ಲುಂಡು ಕುಲ್ಲೆ ಒಂಜಿ ಕ್ಲಿಪ್ಪಿಂಗ್ಸ್ ಉಂಡು ನಿಕುಲು ತೂವರು ಅಂಚ ಆ ನಾಯಿನಿ ಅನ್ನು ಒಂಜಿ ನೇವರಿಸುದು ಮಂತಿದೆ ಪಂಡ ಏತು ಜನಕ್ಕೆ ಐಟು ನಂಬಿಕೆ ಉಂಡ ಇಜ್ಜ ಅವು ಅಕ್ಲಂಕ್ಲ ನಂಬಿಕೆಗೆ ಬಿಡ್ತೀನ ಆಂಡ ಬಾಬಾ ನಾಯಿದ ರೂಪಡ್ಲ ಬರ್ತದೆ ದರ್ಶನ ಕೊರ್ಪಿರು ದಯಪಣ್ಣ ಅರೆಗೂ ಪ್ರತ್ಯಕ್ಷವಾದ ದರ್ಶನ ಕೊರ್ರೆ ಹಾಪಿದೆತ ಸೊ ಆರು ನಾಯಿದ ರೂಪಡ್ಲ ಬರ್ತದೆ ದರ್ಶನ ಕೊರ್ಪಿರು ಅಂಚೆನೆ ನಾಯಿ ಬರ್ತದೆ ಸೀದಾ ಬರ್ತದೆ 6 ಜನ ಸಭೆತ ನಡುಟು ಬರ್ತದೆ ಎನ್ನ ಕೈತಲ್ಲಿ ಬರ್ತದೆ ಕುಂಡುಂಡು ಆ ನಾಡೊಂದು ಬೈದೀನಿ ಅಂಚಾದ ಯಾನ್ ನೇವರಿಸಿ ಯಾನು ಎಂಕ್ ನಿಜವಾದಲು ಒಂಜಿ ಬಾಬಾನೇ ಬತ್ತಿಲ್ಲ ಕನ್ಯಾಂಡು ಅಂಚ ಬೊಕ್ಕ ಬಾಬನ ದರ್ಶನ ದೆತ್ತಮಲ್ಲ ಹೆಂಗೆ ಮಸ್ತ್ ಖುಷಿ ಅಂಡು ಪೂರೆಲ್ಲ ಆಶೆ ಪಡುವಿರು ಬರಿಯರೆ ಆಂಡ ಎತ್ತುಜಿ ಕೆಲದಕ್ಕೆ ಇದೇ ಕಾಸಿತ್ತಿನಲ್ಲಿ ಎತ್ತುಜಿ ಆರ್ ಬಾಬಾ ಲೆಪ್ಪೊಡಿಗೆ ನಮ್ಮ ಬರೋಡಿಗೆ ಅಂಚ ದೇವರ ನನಲಾತ್ ಏನಿಡೆ ಬರ್ಕ್ಲಕ್ಕ ಒಂದು ಎತ್ತವಡು ಪಂಡದು ಅಂಚ ಬೊಕ್ಕ ಏತೆ ಒಂಜಿ ನಮ್ಮನ್ನು ಝೀರೋ ಹೊಡ್ದು ಒಳ್ತುಡ್ದು ಓಡೆ ಮುಟ್ಟ ಆರು ಗ್ರೋತ್ ಕನಕ್ತಿರು ಫೈನಾನ್ಷಿಯಲ್ ಆಗಿ ಸೊ ಬಾಬನ ನಮ್ಮನಕ್ಲಿಗೆ ಶ್ರದ್ಧೆ ಬೊಕ್ಕ ಭಕ್ತಿ ಬೋಡು ಕೆಲದಕ್ಲಿಗೆ ಸಡನ್ ರಿಸಲ್ಟ್ ತಿಕ್ಕುನು ಕೆಲದಕ್ಲಿಗೆ ಒಂತ ಲೇಟ್ ಹಣ ತಾಳ್ಮೆ ಒಪ್ಪೋಡು ಪ್ರತಿವರೆಲ್ಲ ರಿಸಲ್ಟ್ 100% ತಿಕ್ಕೊಂಡು ನಮಗೂ ನಕ್ಲಿಗೆ ನಮ್ಮ ಕರೆಕ್ಟ್ ನಮ್ಮ ಐಕದಕ್ಕ ರಿಸಲ್ಟ್ ಎಲ್ಲ ಬರ್ತದೆ ಅಂಚ ಮಸ್ತ್ ಖುಷಿ ಅನಿಂಟು ನಾಯ್ಕುಲೆ ಒಂಜಿ ಬತ್ತನತ ಇಂಕ ಅವೇ ಖುಷಿ ಅಂಡು ಬಾಬನೆ ಬಕ್ಕೊಂಜಿ ಬಾಲೆಂಜಿ ಬತ್ತಲು ಒಂಜಿ ಎಲ್ಲ ಕೈಟು ಫೋಟೋ ಎತ್ತೀನಿ ಬಾಬನ ಬತ್ತದು ಏನನೇ ನಾಡೊಂದು ಬತ್ತದು ದೀದಿ 10 ರೂಪಾಯಿ ಪಂಡದ ಕೊರಿಯಲ್ಲಿ ಯಾನ್ ಬಕ್ಕದೇ ತೊಂಡೆನು ಅವಳು ತೂಲಿ ಬಾಬಾ ಇಂಚ ಪೂರ ಕನೆಕ್ಟ್ ಆಗ್ತದೆ ತೂಲಿ ರಪಕ್ಕದಿ ತೊಂಡೆನು ಅಂಚ ಅವು ಪೂರ ಬಾಬನ ಪೂರ ಕೆಲವು ಒಂಜೊಂಜಿ ಎಲ್ಲೆಲ್ಲಿ ಒಂಜಿ ಮಿರಾಕ್ಲ ಹಾಪುಡು ನಮ್ಮ ಪೂರೆಲ್ಲ ನಮ್ಮ ನಂಬೋಡು ನಂಬಣ್ಣ 100% ರಿಸಲ್ಟ್ ಅಂಚೆನೆ ಪಾಸಿಟಿವ್ ಅದು ತಿಕ್ಕುನು ಸುತ್ತೂಲಿ ಯಾನೊಂಜಿ ಹೋಟೆಲ್ಗೆ ಒಂಜಿ ಬೈದಿದ್ದೆ ಯಾನೊಂಜಿ ಎಂಚಿನ ಪಾವ್ ಬಾಜಿ ತೆತ್ತೊಂದಲ್ಲಿ ಇನ್ನು ಎಲ್ಲಿಯಮ್ಮಗೆ ವಡಪಾವ್ಗೆ ಪಕ್ಕ ನೀರು ಚಪಾತಿಗೆ ಅಂಚ ಮಧ್ಯಾಹ್ನದ ಹೆವಿ ಆತನು ಒಂದು ಜೀರಾ ರೈಸ್ ಇತ್ತು ಪನ್ನೀರ್ ಪೂರ ಇತ್ತು ನಕ ಅಂಚ ಇತ್ತೆ ನನ್ನ ಎಲ್ಲ ಸನ್ನಿ ಸಿಂಗ್ ಅಪ್ಪ ಪೋಯರೆ ಮಿತ್ತೊಂಜಿ ಶಿರಡಿದಂಗೆ ಆಂಡು
ಭಾರಿ ಟೇಸ್ಟ್ ಉಂಟು ಸ್ವೀಟ್ ಪಾನ್ ಅದು ಖುಷಿಯಾನು ನೆಟ್ಟು ಹಲ್ವದ ಪೀಸು ಮತ್ತು ಬಡೆ ಸೊಪ್ಪು ಪೂರ ಭಾರಿ ಟೇಸ್ಟ್ ಉಂಟು ಇಷ್ಟನ್ನ ಬಂಜಿ ಡೈಜೆಸ್ಟ್ ಆಗ ತಿನ್ನ ಆಂಡ್ ರೂಮಿಗೆ ರೀಚ್ ಆಯ್ಯಂಕಲ್ಲ ಅಂಚ ಬಂಜಿ ಪೂರ ಹೆವಿ ಆತನು ನಾನು ಪೊರ್ಲು ಒಂಜಿ ಎಡಿಟಿಂಗ್ ಒಂಜಿ ಉಂಡು ಅವು ಪಂಡ ಎಂಕುಲು ಅಲ್ಪಡ್ದು ಕುಡ್ಲಾಡ್ದು ಇಡೆ ಮುಟ್ಟ ಬೈದಿನ ಒಂಜಿ ಕ್ಲಿಪ್ಪಿಂಗ್ಸ್ ಬೊಕ್ಕ ಇನಿತ ಶಿರಿಡಿದ ದರ್ಶನದೊಂಜಿ ಬೊಕ್ಕ ಒಂಜಿ ಅಂಚೆನೆ ಎಲ್ಲೇ ಸನಿ ಸಿಗ್ನಾಪುರದ ಸೊ ಮೂಜಿ ವ್ಲಾಗ್ ಬರೋದುಂಡು ಅಂಚ ಅವೇನು ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಅಂಚ ಮಂದೊಂದುಲ್ಲೆ ಸೊ ಇನಿ ಕಾಂಡೆ ಇಲ್ಲ ಅಲ್ಪಡ್ದು ಇಡೆ ಮುಟ್ಟ ಬತ್ತಿನ ಒಂಜಿ ಕ್ಲಿಪ್ಪಿಂಗ್ಸ್ ಇತ್ತೆ ಎಡಿಟಿಂಗ್ ಕುಲ್ಲೊಂದುಲ್ಲೆ ದೇಪಣ್ಣ ನಮ್ಮ ಆಲ್ರೆಡಿ ಎಂಕುಲು ಮಧ್ಯಾಹ್ನನೇ ಪೊರ್ಲು ಜೈದ ಅಂಚ ನಿದ್ರೆ ಅಂತ ಎಂಕು ಸದ್ಯಗೆ ಬರಂದು ಈ ರೂಮುಡು ಚಳಿ ಪಂಡ ಚಳಿ ಮಡುಗಟ್ಟದು పోతుంది ಚಳಿ ಚಳಿ ಅವನುಂಡು ಸೊ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪೊಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್